ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಅದುಂಡು 23 12 84. ನಿಕಲ ಮೂಜಿ ಸ್ವರೂಪ ಸದಾ ಸ್ಮೃತಿ ಟುಪ್ಪಡು. ಒಂಜಿ ಸಂಗಮಯುಗಿ ಬ್ರಾಹ್ಮಣೆ, ರಡ್ಡು ಬ್ರಾಹ್ಮಣರ್ದು ಪರಿಸ್ತ, ಮೂಜಿ ಪರಿಸ್ತಿರ್ದು ದೇವತ. ಇನಿ ಬಾಪ್ತಾದ ನಾಲು ಕಡೆಟುಪ್ಪುನ ಜೋಕುಲ್ನ ಮೂಜಿ ರೂಪನು ತೂವೊಂದುಲ್ಲೆರ್. ಮಸ್ತ್ ಶ್ರೇಷ್ಠವಾಯಿನ ಸ್ವರೂಪವಾದುಂಡು. ಬ್ರಾಹ್ಮಣ ಅಂಚನೆ ಬ್ರಾಹ್ಮಣರ್ದು ಪರಿಸ್ತ, ಪರಿಸ್ತಿರ್ದು ದೇವತ. ಬ್ರಾಹ್ಮಣ ಸ್ವರೂಪ, ಪರಿಸ್ತ ಸ್ವರೂಪ ಅಂಚನೆ ದೇವತಾ ಸ್ವರೂಪ. ಬ್ರಾಹ್ಮಣ ಸ್ವರೂಪದ ವಿಶೇಷತೆ ಸರ್ವಶಕ್ತಿರ್ದು ಸಂಪನ್ನವಾಯಿನ ಸ್ವರೂಪ ಆದುಂಡು. ದಾಯೆಗ್ ಪಂಡ ಬ್ರಾಹ್ಮಣ ಪಂಡ ಮಾಯಾಜೀತಿರು ಅಂಚಂದ್ ಸರ್ವಶಕ್ತಿ ಸಂಪನ್ನಾಪುನನೇ ಮಾಯಾಜೀತಾಪುನಿ. ಸುರುತ್ತ ಸ್ವರೂಪವಾಯಿನ ಬ್ರಾಹ್ಮಣ ಸ್ವರೂಪಡು ನಿಕ್ಲೆನು ತೂವೊನ್ಲೆ. ಬ್ರಾಹ್ಮಣ ಸ್ವರೂಪದ ವಿಶೇಷತೆ ಧಾರಣೆ ಆತಂಡೆ ಸರ್ವಶಕ್ತಿಲುಂಡೆ ಅತ್ತಂಡ ಕೆಲ ಕೆಲ ಒಂಜಿ ಶಕ್ತಿಲುಂಡೆ. ಒಂಜಿ ವೇಳೆ ಒಂಜಿ ಶಕ್ತಿದ ಕೊರತೆ ಉಂಡೆ ಅತ್ತಂಡ ಕಡಿಮೆ ಇತ್ತಂಡಲ ಬ್ರಾಹ್ಮಣ ಸ್ವರೂಪಕ್ಕೆ ಬದಲು ಕುಡ ಕುಡ ಕ್ಷತ್ರಿಯ ಪಂಡ ಲಡೈ ಮಲ್ಪುನಕುಲು ಆದು ಬಿಡ್ಪಾರು. ಕ್ಷತ್ರಿಯರ್ನ ಕರ್ತವ್ಯವಾದುಂಡು ಲಡೈ ಮಲ್ಪುನಿ. ಬೊಕ್ಕ ಬ್ರಾಹ್ಮಣನ ಕರ್ತವ್ಯ ಸದಾ ಅಂಚನೆ ಸಹಜವಾದ ಮಾಯಜೀತಾಪನ. ಬ್ರಾಹ್ಮಣ ಪಂಡ ವಿಜಯ್ ಸದಾ ಶಕ್ತಿದ ಪಂಡ ಸರ್ವ ಶಸ್ತ್ರದು ಸಂಪನ್ನಾದುಪ್ಪೇರು. ಬೊಕ್ಕ ಕ್ಷತ್ರಿಯ ಪಂಡ ಕೆಲವೊಂದ್ಸರಿ ವಿಜಯಿ ಅಂಚನೆ ಕೆಲವೊಂದ್ಸರಿ ಸೋಲುನು ಅನುಭವಿಸುನಕುಲು. ದಯಪಂಡ ಶಕ್ತಿಲು ತಿಕ್ಕೊಂದಿತ್ತಂಡಲ ಧಾರಣೆ ಮಲ್ತೊಂಡ್ರೆ ಸಾಧ್ಯ ಆದುಪ್ಪುಜಿ. ಆಯ್ನೇರ್ದವರ ಸಮಯ ಅಂಚನೆ ಪರಿಸ್ಥಿತಿದ ಅನುಸಾರ ಸದಾ ವಿಜಯಿಯರೆ ಸಾಧ್ಯಜ್ಜಿ. ಬ್ರಾಹ್ಮಣ ಸ್ವರೂಪ ಪಂಡ ಸದಾ ಕಿರೀಟ ಸಿಂಹಾಸನ ಅಂಚನೆ ತಿಲಕಧಾರಿಲು. ವಿಶ್ವ ಕಲ್ಯಾಣ ಜವಾಬ್ದಾರಿದ ಕಿರೀಟಧಾರಿ, ಸದಾ ಸ್ವತವಾದ ಸ್ಮೃತಿತ ತಿಲಕಧಾರಿ, ಸದಾ ಬಾಬನ ಹೃದಯ ಸಿಂಹಾಸನಾಧಿಕಾರಿ. ಕ್ಷತ್ರಿಯರು ಏಕರಸ ಅಚಲ ಅಡೋಲಾದುಪ್ಪುನನೇ ಉಪ್ಪುನ ಕಾರಣದ್ದು ಕೆಲವೊಂದ್ಸರಿ ಅಚಲ, ಕೆಲವೊಂದ್ಸರಿ ಏರುಪೇರುಡು, ಕೆಲವೊಂದ್ಸರಿ ಅಧಿಕಾರಿಯಾದ ಬೊಕ್ಕ ಕೆಲವೊಂದ್ಸರಿ ಬಾಬರ್ದು ಶಕ್ತಿನ ನಟ್ಟುನಂಚಿನ ರಾಯಲ್ ಬಿಕಾರಿಲು. ಬ್ರಾಹ್ಮಣ ಪಂಡ ಸದಾ ಅಲೌಕಿಕ ಮೋಜಿದ ಜೀವನೊಡುಪ್ಪುನಕುಲು, ಸದಾ ಆತ್ಮಿಕ ಚಹರೆ ಅಂಚನೆ ಲಕ್ಷ್ಯ ಉಪ್ಪುನಕುಲು. ಕ್ಷತ್ರಿಯರು ಪಂಡ ಕೆಲವೊಂದ್ಸರಿ ಒಂಜಿ ರೀತಿ ಕೆಲವೊಂದ್ಸರಿ ಬೇತೆ ರೀತಿಡು ಉಪ್ಪುನಕುಲು. ಆಯ್ನೇರ್ದವರ ನಿಕುಲ್ನೊಟ್ಟಿಗೆ ಕೇನೊಲ್ಲೆ ಯಾನೀರು. ಕೆಲವೊಂದ್ಸರಿ ಬ್ರಾಹ್ಮಣ ಕೆಲವೊಂದ್ಸರಿ ಕ್ಷತ್ರಿಯರೇ. ಅತ್ತು ಸದಾ ಬ್ರಹ್ಮ ಜೀವನದ ವಿಶೇಷತೆರ್ದು ಸಂಪನ್ನಾಪುನಕುಲೆ. ಲಕ್ಷ್ಯವಂತೂ ಬ್ರಾಹ್ಮಣ ಜೀವನಡುಪ್ಪುನಾದುಂಡು. ಅಂಡ ಕೆಲವೊಂದ್ಸರಿ ಬ್ರಾಹ್ಮಣ ಕೆಲವೊಂದ್ಸರಿ ಕ್ಷತ್ರಿಯ ಇಂಚಿನ ಲಕ್ಷ್ಯ ಅಂತೂ ಇಜ್ಜಿಯತ್ತೆ. ಲಕ್ಷ್ಯ ಅಂಚನೆ ಲಕ್ಷಣ ಸಮಾನವಾದುಂಡೆ ಅತ್ತು ಅಂತರ ಉಂಡೆ. ಪಾತೆರ ಅಂಚನೆ ಕರ್ಮ ಸಮಾನ ಉಂಡೆ ಅತ್ತು ಅಂತರ ಉಂಡೆ. ಮಹಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ಲೆತ್ತೊಂದುಲ್ಲರತ್ತೆ ಅತ್ತು ಕ್ಷತ್ರಿಯರೆಂದು ಲೆತ್ತೊಂದುಲ್ಲರ. ಚಂದ್ರವಂಶಿ ಬಂದು ಲೆತ್ತೊಂದುಪ್ಪುನಲ ಇಷ್ಟೆಜ್ಜಿ ಅತ್ತೆ. ನಿಕುಲು ಚಂದ್ರವಂಶಿ ಆದುಲ್ಲರು ಪಂಡ ಇಷ್ಟ ಆದುಪ್ಪುಂಡೆ ಇಜ್ಜಿ. ಅಂಚಂದು ಕರ್ಮದಾದುಂಡು. ವಾ ಸಮಯಡು ಲಡೈಡು ಉಪಯೋಗ ಅನ್ಪರು ಪಂಡ ಲಡೈಡು ಉಪ್ಪರು. ಆ ಸಮಯದ ಭಾವಚಿತ್ರನು ದೆತೊನ್ಲೆ. ನಿಕ್ಲೆಡ ಭಾವಚಿತ್ರ ದೆತೊನ್ನ ಮಸ್ತ್ ಆಸಕ್ತಿ ಉಂಡತ್ತೆ. ಆಯ್ನೇರ್ದವರ ನಿಕಲ್ನ ಭಾವಚಿತ್ರನು ದೆತೊನ್ನಿ ಬರ್ಪುಂಡೆ ಅತ್ತು ಬೇತಕ್ಲಿನ ದೆತೊನ್ನ ಬರ್ಪುಂಡೆ ಪಂಡ ಬೇತಕ್ಲಿನ ಭಾವಚಿತ್ರನು ದೆತೊನ್ನೆ ಬರ್ಪುಣ ನಿಕ್ಲೆಗ್. ಯಾನ್ ಏರಾದುಲ್ಲೆ ಈ ನಿಕಲ್ನ ಭಾವಚಿತ್ರನು ದೆತೊನ್ಲೆ. ಒಂಜಿ ವೇಳೆ ಏರೆ ಭಾವಚಿತ್ರ ಎಡ್ಡೆ ಬತ್ತಿಜಿಂದಿತ್ತಂದ ಇಷ್ಟ ಮಲ್ಪುಜಿರತ್ತೆ. ಐದವರ ಇಡೀ ದಿನೊಟ್ಟು ಅತ್ತಂಡ ಏತ್ ಸರಿ ಸಮಯ ಸಮಯಡು ಬ್ರಾಹ್ಮಣಗ್ ಬದಲಾದ ಕ್ಷತ್ರಿಯರಾಪರು ಪನ್ಪುನ ಪರಿಶೀಲನೆ ಮಲ್ತೊನ್ಲೆ ಬೊಕ ಪರಿವರ್ತನೆನ್ ಮಲ್ತೊನ್ಲೆ. ಕೇವಲ ಪರಿಶೀಲನೆ ಮಲ್ಪುನತ್ತು ಪರಿಶೀಲನೆ ಮಲ್ಪುನನೇ ಪರಿವರ್ತನೆ ಆಪುನಿ. ಐರ್ದವರ ಮಾತೆರ್ನಲ ಕೈತಲು ಪರಿವರ್ತನಾ ಶಕ್ತಿ ಉಂಡೆ ಅತ್ತು ಕೆಲವರ್ನ ಕೈತಲು ಇಜ್ಜೆ ಮಾತೆರ್ನಲ ಕೈತಲು ಉಂಡತ್ತೆ. ಇಂದು ಅಂತೂ ಎಡ್ಡೆ ಮಸ್ತ್ ಎಡ್ಡೆ ಖುಷಿತ ಪಾತೆರಾದುಂಡು. ಇತ್ತೆ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನ ಬರ್ಪುಂಡತ್ತೆ ಅತ್ತಂಡ ಕೆಲವೊಂದು ಸರಿ ಬರ್ಪುಜಿ. ದೇಪಂಡ ಶಕ್ತಿ ಇತ್ತಂಡ ಸಮಯಡು ಕಾರ್ಯಡು ಉಪಯೋಗಕ್ಕೆ ಬರ್ಪುಂಡು. ಶತ್ರುಳೇ ಇಜ್ಜಿ ಬೊಕ್ಕ ಮಸ್ತ್ ಶ್ರೇಷ್ಠವಾಯಿನ ಶಸ್ತ್ರುಳು ಮಸ್ತ್ ನಿಕಲ್ನ ಕೈತಲು ಉಂಡು. ಬೊಕ್ಕ ಏಪ ಶತ್ರು ಬರ್ಪೆ ಅಪಗ ಶಸ್ತ್ರ ಕೆಲಸಗು ಬರಂದೆತ್ತಂಡ ಅಕ್ಲೆನ್ ದಾದಾಂಡಲ ಶಕ್ತಿಶಾಲಿ ಎಂದು ಪನ್ಪೆರೆ. ಕೇವಲ ಈತ್ ಪರಿಶೀಲನೆ ಮಲ್ಪುನತ್ತು ಶಕ್ತಿಲುಂಡು ಆಂಡ ಕರ್ಮಡು ಸಮಯದ ಅನುಸಾರ ವಾ ಶಕ್ತಿ ಬೋಡಾಪುಂಡೋ ಅವೇ ಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪುನಲ ಬರ್ಪುಂಡೆ. ಅತ್ತು ಶತ್ರು ಲಡಾಯಿ ಮಲ್ಪೇನೆ ಐರ್ದು ಬೊಕ್ಕ ಶಕ್ತಿಲು ನೆನಪುಗು ಬರ್ಪುಂಡೆ. ಬ್ರಾಹ್ಮಣ ಜೀವನದ ವಿಶೇಷತೆಯನ್ನು ಪರಿಶೀಲನೆ ಮಲ್ತೊನ್ಲೆ. ಬ್ರಾಹ್ಮಣರ್ದು ಪರಿಸ್ಥೆಯಾಪರು ಕ್ಷತ್ರಿಯರದು ಪರಿಸ್ಥೆ ನನಂಜಿ ಸ್ವರೂಪ ಪರಿಸ್ತ ಮಾತೆರ್ಲ ಪರಿಸ್ಥೆ ಅವಡೆ ಆಪುಂಡತ್ತೆ. ಅತ್ತು ಪರಿಸ್ಥೆ ಆಪುನಿ ಕಷ್ಟವನೆ ಸಹಜನೆ ಅತ್ತು ಕಷ್ಟನೆ. ಅತ್ತು ಕೆಲವೊಂದು ಸರಿ ಕಷ್ಟ ಕೆಲವೊಂದು ಸರಿ ಸಹಜನೆ. ಐರ್ದವರ ಪರಿಸ್ತ ಸ್ವರೂಪದ ವಿಶೇಷತೆನಂತೂ ಮಾತೆರ್ಲ ತೆರಿಯೊಂದಾರ. ಪರಿಸ್ತ ಪಂಡ ಡಬಲ್ ಲೈಟ್ ಪನ್ಪುನ ತೆರಿದಿನತ್ತೆ. ಅಂಚಂದು ಡಬಲ್ ಲೈಟ್ ಆದುಲ್ಲರ ಅತ್ತು ಕೆಲವೊಂದು ಸರಿ ಪುದೆನು ತುಮೊಂದು ಉಪ್ಪುನಂಚಿನ ಮನಸ್ಸಾಪುಂಡೆ. ಅತ್ತು ತುಮೊಂದುಲ್ಲರ ಅತ್ತು ಒತ್ತು ಕೊರ್ರೆ ಇಷ್ಟ ಮಲ್ತೊಂದುಲ್ಲ ಇಜ್ಜರ ಅತ್ತಂಡ ದೆರ್ತೊಂದು ಪಯರೆ ಇಷ್ಟ ಮಲ್ತೊಂದು ಇಜ್ಜರ. ಆಂಡ ಮಾಯದ ತರೆತ ಮಿತ್ತು ಪುದೆನ್ ದೀಪುಂಡೆ. ಮಾಯದ ತನ್ನ ತತ್ಕಾಲದ ಶಕ್ತಿನ ಆ ರೀತಿ ತೊಜಿಪೋಂಡು ಐನು ವಿವಶತೆ ಇರ್ದುಲ ಪುದೆನು ದೆರ್ತೊನ್ನ ಇಚ್ಛ ಇಜ್ಜಂದಿತ್ತಂಡಲ ಪುದೆನ್ ದೆರ್ತೊಂದುಪ್ಪರು. ದೇಪಂಡ ಬಲಹೀನ ಆಪುನ ಕಾರಣ ಬಲಹೀನರು ಸದಾ ಪರ ಅಧೀನ ಆದುಪ್ಪೇರು. ಅವೇ ರೀತಿ ಮಾಯಲ ಅಧೀನ ಮಲ್ಪುಂಡು. ಅಧಿಕಾರಿ ಪನ್ಪುನೇನು ಮರತದು ಅಧೀನ ಆದು ಬುಡ್ಪೇರು. ಆ ಸಮಯದ ಭಾಷೆದಾದ ಅದಪ್ಪುಂಡು. ಇಷ್ಟ ಇಜ್ಜಿ ಆಂಡ ಗೊತ್ತಿಜ್ಜಿ ಪ್ರತಿ ಪಾತೆರೊಡ್ಲ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಪನ್ನೊಂದುಪ್ಪರು. ಅಧಿಕಾರಿ ಪಂಡ ಸದಾ ಸ್ವತಂತ್ರ ಬೊಕ ಅಧೀನ ಅರ್ಥಾತ್ ಸದಾ ಪರವಶ ಆ ಅಂಚಂದು ಪರವಶ ಏಪೊಗುಲ ಮೋಜಿದ ಜೀವನಡು ಪೆರೆ ಸಾಧ್ಯ ಇಜ್ಜಿ. ಬ್ರಾಹ್ಮಣೆ ಪಂಡ ಮೋಜಿದ ಜೀವನ ಒಂಜಿ ವೇಳೆ ಒವ್ವೆ ಸಮಯದ ಅಂಡಲ ಮೋಜಿಗೆ ಬದಲಾದ ಇಂದು ದಾದ ಇಂದು ದೇಗ್ ಇಂದು ಆಪುಂಡೆ ಇಂಚ ಗೊಂದಲೊಡೆತ್ತೆರಡ ಇನ್ನು ಮೋಜತ್ತು ಗೊಂದಲದ ಜೀವನ ಆದುಂಡು. ಒಂಜಿ ವೇಳೆ ಒವ್ವೆ ಸಮಯಡು ಕೊರತೆದ ಅನುಭವ ಮಲ್ಪೊರ ಪಂಡಿತ್ತಂಡ ಕೂಡ ಈ ಪಾಟನು ಸುರುತ್ತ ನೆನಪು ಮಲ್ತೊನ್ಲೆ. ಯಾನಿಯರು ಕೇವಲ ಆತ್ಮತ್ತು ಆಂಡ ಎಂಚಿನ ಆತ್ಮ ಆದುಲ್ಲೆ ಇಂದೆತ ಏತು ಉತ್ತರಲು ಬರ್ಪುಂಡು ಉದ್ದವಾಯಿನ ಪಟ್ಟಿಯೇ ಉಂಡತ್ತೆ. ಪ್ರತಿನಿತ್ಯ ಮುರುಳಿಡು ಯಾನು ಏರು ಇಂದೆತ ಬೇತೆ ಬೇತೆ ಪಾಟನು ಓದೊಂದುಲ್ಲರು ಕೇನೊಂದುಲ್ಲರು. ಐರ್ದವರ ಪರಿಸ್ತ ಪಂಡ ಡಬಲ್ ಲೈಟ್ ಲೈಟ್ ಪಂಡ ಹಗುರತೆ ಹಗುರತೆದ ಅರ್ಥದಾದ ಅಂದು ಪಂಡ ಕೇವಲ ಪರಿಸ್ಥಿತಿದ ಸಮಯದಾತೆ ಹಗುರಾದುಪ್ಪುನಿ ಪಂದತ್ತು. ಅಂಡ ಇಡೀ ದಿನೊಟು ಸ್ವಭಾವ ಸಂಸ್ಕಾರ ಸಂಬಂಧ ಸಂಪರ್ಕಡು ಹಗುರಾದುಪ್ಪೇನೆ ಅಂಚೆನೆ ತೂನಗ ಸರಿ ಉಂಡೆ. ಅಂಡ ಸ್ವಭಾವ ಸಂಸ್ಕಾರೊಡ್ಲ ಒಂಜಿ ವೇಳೆ ಹಗುರತೆ ಇಜ್ಜಂದೆತ್ತಂಡ ಪರಿಸ್ಥೆ ಪಂಡ್ದು ಪನ್ಪೆರೆ. ಬೊಕ ಹಗುರತೆದ ಚಿಹ್ನೆಯಾದುಂಡು. ಹಗುರವಾಯಿನ ವಸ್ತು ಮಾತೆರೆಗಳ ಪ್ರಿಯ ಆದುಪ್ಪುಂಡು. ಏರಾಂಡಲ ತಮ್ಮ ಭಾರವಾಯಿನ ಪಂಡ ದುನ್ನಾಯಿನ ವಸ್ತುನು ಕುರಿಯರ್ಡ ಇಷ್ಟ ಮಲ್ಪೆರ. ಬೊಕ್ಕ ಹಗುರವಾಯಿನ ಶ್ರೇಷ್ಠವಾಯಿನ ವಸ್ತುವಾದಿತ್ತಂಡ ಇಷ್ಟ ಮಲ್ಪೆರತ್ತೆ. ಅವೇ ರೀತಿ ಸ್ವಭಾವ ಸಂಸ್ಕಾರ ಸಂಬಂಧ ಸಂಪರ್ಕುಡ್ಲ ಏರು ಹಗುರ ಆದುಪ್ಪೆರೋ ಅಕಲ್ನ ಚಿಹ್ನೆಯಾದುಂಡು. ಅಕುಲು ಸರ್ವಿರ್ನ ಪ್ರಿಯ ಅಂಚೆನೆ ಭಿನ್ನ ಆದುಪ್ಪೆರು. ದೇಪಂಡ ಇಂದು ಬ್ರಾಹ್ಮಣ ಸ್ವಭಾವ ಆದುಂಡು ಬೇತೆ ಸ್ವಭಾವತ್ತು. ಬ್ರಾಹ್ಮಣ ಪಂಡ ಮಾತೆರ್ನ ಹೃದಯಗ್ ಪ್ರಿಯವಾಯಿನ ಸ್ವಭಾವ ಸಂಸ್ಕಾರ ಪಂಡ ಸಂಬಂಧ ಸಂಪರ್ಕ ಆದುಪ್ಪುನು. ಮೆಜಾರಿಟಿ 75% ಅವಶ್ಯವಾದ ಹೃದಯಗ್ ಪ್ರಿಯ ಆದುಪ್ಪುನು. ಈತ್ ಫಲಿತಾಂಶ ಅಂತೂ ಅವಶ್ಯವಾದ ಉಪ್ಪುಡು. 5% ಇತ್ತೆಲ ಅವಕಾಶನು ಕೊರೊಂದುಲ್ಲೆ. ಅಂತ್ಯ ಮುಟ್ಟಗತ್ತು ಅಂಡ ಇತ್ತೆ ಕೊರೊಂದುಲ್ಲೆ 95% ಮಾತೆರ್ನ ಹೃದಯ ಪ್ರಿಯ ಪಂಡ ಮಾತೆರೆರ್ದಲ ಹಗುರ ಆದುಪ್ಪುನಿ ಬೊಕ್ಕ ಆ ಹಗುರವೈನ ಪಾತೆರ ಕರ್ಮ ಅಂಚನೆ ವೃತ್ತಿರ್ದು ಅನುಭವವಾಡು ಯಾನಂತೂ ಹಗುರ ಆದುಲ್ಲೆ ಅಂಡ ಬೇತೆಕುಲು ಏನನ ಅರ್ಥ ಮಲ್ತೊನ್ನೆ ಇಜ್ಜಿ ಗುರುತು ಮಲ್ತೊನ್ನೆ ಇಜ್ಜಿ ಪನ್ಪುನಂಚಾರ ಬಲ್ಲಿ ಒಂಜಿ ವೇಳೆ ಒಂಜಿ ಗುರುತು ಇಜ್ಜಿ ಪಂಡಿತ್ತಂಡ ನಿಕುಲು ನಿಕುಲ್ನ ಆತ್ಮವಿಶ್ವಾಸೊರ್ದು ಅಕ್ಲೆಗ್ಲ ಗುರುತು ಮಲ್ಪುನಂಚನೆ ಮಲ್ಪುಲೆ ತಮ್ಮ ಕರ್ಮ ವೃತ್ತಿ ಅಕ್ಲೆಲ್ಲ ಪರಿವರ್ತನೆ ಮಲ್ಪಡು ಇಂದೆಟ್ಟು ಕೇವಲ ಪರಿವರ್ತನೆ ಮಲ್ಪುನೆಟ್ಟು ಸಹನ ಶಕ್ತಿದ ಅವಶ್ಯಕತೆ ಇಪ್ಪುನು ಬೊಕ್ಕ ಪರಿಸ್ತ ಪಂಡ ಏರ್ನ ಪರತ್ತು ದೇಹ ಬೊಕ್ಕ ಪರತ್ತು ದೇಹದೊಟ್ಟಿಗೆ ಸಂಬಂಧನೇ ಇಜ್ಜಿ ಇಂದು ಮಾತೆರೆಗ್ಲ ನೆನಪುಂಡತೆ ಅತ್ತಂಡ ಇತ್ತೆಲ ಪರತ್ತು ಓರಿದುಂಡೆ ಪರತ್ತು ದೇಹದೊಟ್ಟಿಗೆ ಸೆಳೆತ ಉಂಡೆ ದೇಹದ ಸಂಬಂಧರ್ದು ಹಗುರಾದುಲ್ಲರ ಅತ್ತು ಇಜ್ಜೆ ಚಿಕ್ಕಪ್ಪ ಚಿಕ್ಕಮ್ಮ ಮಾಮ ಅಕುಲು ಮಾತೆರ್ದಲ ಭಿನ್ನ ಆದುಲ್ಲರತೆ ಅತ್ತಂಡ ಇತ್ತೆಲ ಉಂಡೆ ಭಿನ್ನ ಅಂಚನೆ ಪ್ರಿಯ ಆದುಲ್ಲರ ಪ್ರಿಯ ಆದುಲ್ಲರ ಅಂಡ ಭಿನ್ನವಾದಿತ್ತದು ಪ್ರಿಯ ಆದುಪ್ಪೊಡು ಈ ತಪ್ಪಾದು ಬುಡ್ಪುಂಡು ಇಂದು ತಪ್ಪಾದು ಪೋಂಡು ಅತ್ತಂಡ ಭಿನ್ನ ಅದು ಸಹಜ ಆದುಪ್ಪುಂಡೆ ಅತ್ತಂಡ ಪ್ರಿಯ ಆದುಪ್ಪುನೆ ಸಹಜ ಆದುಪ್ಪುಂಡೆ ಅಂಡ ಈ ದೇಹದ ಸಂಬಂಧಿಲೈನ ಚಿಕ್ಕಪ್ಪ ಚಿಕ್ಕಮ್ಮ ಮಾಮ ಇಂದ ಅಂಡಲ ಸಹಜ ಉಂಡೆ ಸಹಜನೇ ಅತ್ತುವಂತೆ ಅಂತೆ ಕಷ್ಟಡು ಅತನ ಸ್ವಪ್ನೋಡ್ಲ ಸಂಕಲ್ಪೊಡ್ಲ ಬತ್ತದು ಬಿಡ್ಪುಂಡೆ ಏಪ ಬ್ರಾಹ್ಮಣ ಪರಿವಾರುಡು ಒವ್ವೇ ಪರಿಸ್ಥಿತಿಲು ಬರ್ಪುಂಡು ಪಂಡಿತ್ತಂಡ ಚಿಕ್ಕಪ್ಪ ಚಿಕ್ಕಮ್ಮ ಮಾಮ ನೆನಪುಗು ಬರ್ಪುಂಡತ್ತೆ ಬಾಪ್ತಾದ ತೂವೊಂದುಲ್ಲೆರ್ ಈ ಪರಿಸ್ಥಿತಿದ ಸಮಯ ಕೆಲವು ಆತ್ಮಗೂ ಬ್ರಾಹ್ಮಣ ಪರಿವಾರಗು ಬದಲಾದ ಲೌಕಿಕ ಸಂಬಂಧಲ ಮಸ್ತ್ ಬೇಗನೆ ನೆನಪುಗು ಬರ್ಪುಂಡು ಪರಿಸ್ಥಿತಿಲು ದೂರ ಮಲ್ತೊಂದುಂಡು ಪನ್ಪುನೆಕ್ ಬದಲು ಆಶ್ರಮದ ಅನುಭೂತಿ ಮಲ್ಪೊಂಡು ಏಪ ಮರುಜೀವ ಜನ್ಮ ದಾಖಲಾದುಲ್ಲೆರ್ ಪನ್ನಗ ವಿರೋಧ ಜನ್ಮದ ಸಂಬಂಧಿಲೈನ ಚಿಕ್ಕಪ್ಪ ಚಿಕ್ಕಮ್ಮ ಅಮ್ಮ ಅಪ್ಪನ ನೆನಪುಂಡೆ ಸ್ವಪ್ನಡ ಅಂಡಲ ಬರ್ಪುಂಡೆ ಅಂಚಂದು ಸಂಬಂಧ ಜನ್ಮನೆ ಬದಲಾಂಡತ್ತೆ ಪರಿಸ್ತ ಪಂಡ ಪರತ್ತದೊಟ್ಟಿಗೆ ಒವ್ವೇ ಸಂಬಂಧ ಇಜ್ಜಿ ಪನ್ಪನ ಪರಿಭಾಷೆನು ಪನ್ಪರತ್ತೆ ಆಂಡಲ ಸಮಯಡು ಒಲ್ಪೊರ್ದು ಬತ್ತದು ಬಿಟ್ಪುಂಡು ದೂರ ಆಪುನ ಸಂಬಂಧಲ ಎಂಚ ಜೋಡಣೆ ಆದ್ ಬಿಡ್ಪುಂಡು ಸೈತು ಪೋಪುನಿ ಬೊಕ್ಕ ಎಂಚ ಬದುಕುದು ಬಿಡ್ಪೆರ್ ಪರಿಸ್ತ ಪಂಡ ಪರತ್ತದೊಟ್ಟಿಗೆ ಸಂಬಂಧನೇ ಇಜ್ಜಿ ಮಾತಲ ಪೊಸತಾದುಪ್ಪುಂಡು ಪರಿಸ್ತ ಆಪುನೆಟ್ ವಾ ಅಡಚಣೆ ಆಪುಂಡು ಐತ ಕಾರಣನು ಬಾಪ್ತಾದ ತುಯೆರ್ ಒಂಜಿ ದೇಹ ಬಾನೊನು ಬುಡ್ಪುನಿ ರಡ್ಡ್ ಸೂಕ್ಷ್ಮ ಆಯಿನೆನ್ ದೇಹ ಬಾನೊನು ಬುಡ್ಪುನಿ ದೇಹ ಬಾನ ಅಂಚನೆ ದೇಹ ಅಭಿಮಾನ ದೇಹ ಬಾನ ಅಂಡಲ ಸಾಮಾನ್ಯವಾಯಿನ ವಸ್ತು ಆದುಂಡು ಅಂಡ ಜ್ಞಾನಿ ಆತ್ಮ ಯೋಗಿ ಆತ್ಮ ಏತ್ ಆಪರೋ ಆತ ದೇಹಾಭಿಮಾನ ಅಡಚಣೆ ಉಂಡು ಮಲ್ಪುಂಡು ಬೊಕ್ಕ ಅಭಿಮಾನ ಅಂತೂ ಮಸ್ತ್ ಪ್ರಕಾರಡು ಬರ್ಪುಂಡು ತನ್ನ ಬುದ್ಧಿದ ಅಭಿಮಾನ ತನ್ನ ಶ್ರೇಷ್ಠ ಸಂಸ್ಕಾರದ ಅಭಿಮಾನ ತನ್ನ ಎಡ್ಡೆ ಸ್ವಭಾವದ ಅಭಿಮಾನ ತನ್ನ ವಿಶೇಷತೆದ ಅಭಿಮಾನ ತನ್ನ ಒವ್ವೇ ವಿಶೇಷ ಕಲಿತ ಅಭಿಮಾನ ತನ್ನ ಸೇವಾ ಸಫಲತೆದ ಅಭಿಮಾನ ಈ ರೀತಿ ಸೂಕ್ಷ್ಮ ಅಭಿಮಾನ ದೇಹ ಭಾನೋರ್ದುಲ ಮಸ್ತು ಸೂಕ್ಷ್ಮವಾದ ಉಂಡು ಅಭಿಮಾನದ ದ್ವಾರ ಗೊತ್ತುಂಡತ್ತೆ ಯಾನು ಎನ್ನ ತನ್ನ ಅಭಿಮಾನದ ದ್ವಾರವಾದುಂಡು ಐರ್ದವರ ಪರಿಸ್ಥೆ ಪಂಡು ಕೇವಲ ದೇಹ ಬಾನ ಅತ್ತುಂಡ ದೇಹದ ಆಕರ್ಷಣೆದು ದೂರ ಆದುಪ್ಪುನಿ ಅತ್ತುಂಡ ದೇಹದ ಸ್ಥೂಲ ಸಂಬಂಧದ್ದು ದೂರ ಆದುಪ್ಪುನೇ ಅತ್ತು ಅಂಡ ಪರಿಸ್ಥೆ ಪಂಡ ದೇಹದ ಸೂಕ್ಷ್ಮ ಅಭಿಮಾನದ ಸಂಬಂಧರ್ದುಲ ಬೇತೆನ ಆದುಪ್ಪುನಿ ಬೊಕ್ಕ ಅಭಿಮಾನದ ಚಿಹ್ನೆಯಾದುಂಡು ಒಲ್ಪ ಅಭಿಮಾನ ಉಪ್ಪುಂಡು ಅಲ್ಪ ಅಪಮಾನಲ ಮಸ್ತ್ ಬೇಗನೆ ಫೀಲ್ ಆಪುಂಡು ದೇಪಂಡ ಯಾನು ಬೊಕ್ಕ ಎನ್ನವು ಇಂದು ರಡ್ಡು ದ್ವಾರ ಓಪನ್ ಆದುಪ್ಪುಂಡು ಪರಿಸ್ಥಿತ ಯಥಾರ್ಥ ಸ್ವರೂಪ ಆದುಂಡು ದೇಹ ಬಾನ ಬೊಕ್ಕ ದೇಹದ ಸಂಬಂಧರ್ದು ದೇಹದ ಅಭಿಮಾನರ್ದು ಭಿನ್ನ ಆದುಪ್ಪುನಿ ಒಂಜಿ ವೇಳೆ ಒವ್ವೆ ಗುಣ ಒವ್ವೆ ಶಕ್ತಿ ಇತ್ತಂಡ ದಾತನ್ ದಾಯಗ್ ಮರೆತು ಪೋಪರ್ ಕುಡಂಚಿ ಪಾತೆರ ಇಂದೆರ್ದುಲ ಸಹಜವಾದ ಭಿನ್ನ ಆಪುನಂಚಿನ ಮಾರ್ಗ ಅತ್ತಂಡ ವಿಧಿ ಮಸ್ತ್ ಸಹಜವಾದುಂಡು ಪಂದ್ ಒಂಜಿ ಅಕ್ಷರ ಉಂಡು ಆ ಒಂಜಿ ಅಕ್ಷರಡು ಈತ್ ಶಕ್ತಿ ಉಂಡು ಅವು ದೇಹ ಬಾನ ಬೊಕ್ಕ ದೇಹ ಬಾನ ದೇಹದ ಅಭಿಮಾನ ಬೊಕ್ಕ ದೇಹದ ಬಾನ ಸದಾ ಕಾಲಗಾದು ಸಮಾಪ್ತಿ ಮಲ್ತು ಬಿಡ್ಪುಂಡು ಆ ಒಂಜಿ ಶಬ್ದವು ಮಲ್ತದು ಮಲ್ಪವನಂಚಿನ ಬಾಬಾ ಮಲ್ಪವೊಂದುಲ್ಲೆರ್ ಮಲ್ತದು ಮಲ್ಪವನಾರು ಶಬ್ದ ಬಾನ ಬೊಕ್ಕ ಅಭಿಮಾನ ರಡ್ಡೆನ್ಲ ಸಮಾಪ್ತಿ ಮಲ್ತು ಬಿಡ್ಪುಂಡು ಸಹಜತೆ. ಒಂಜಿ ಶಬ್ದನು ನೆನಪು ದೀಪುನಿ ಸಹಜತೆ. ಬೊಕ್ಕ ಮಾತ ಪಾಯಿಂಟ್ನ ಮರತು ಬಿಡ್ಲಿ, ಮರಪೆರೆ ಬಲ್ಲಿ. ಅಂಡ ಒಂಜಿ ವೇಳೆ ಮರತುಂಡಲ ಈ ಒಂಜಿ ಶಬ್ದನಂತೂ ನೆನಪು ದೀವನೊಲಿ. ಮಲ್ತದು ಮಲ್ಪೋನಾರು ಬಾಬಾದುಲ್ಲಿರು ಐತ ಮಿತ್ತು ತೂಲೆ ಪರಿಸ್ಥಿತ ಜೀವನದ ಅನುಭವ ಏತೊಂಜಿ ಸಹಜವಾದ ಅನುಭವ ಆಪುಂಡು. ಬ್ರಹ್ಮ ಬಾಬಾ ಪರಿಸ್ಥಿತಿಯಾಯಿರು ಒಯ್ತ ಆಧಾರೊಡ್ದು ಸದಾ ಮಲ್ತದು ಮಲ್ಪೋನಾರು ಸ್ಮೃತಿರ್ದು ಸಮರ್ಥವಾದ ಪರಿಸ್ಥಿತಿಯಾಯಿರು. ಫಾಲ್ ಫಾದರ್ ಮಲ್ಪರತೆ ಅತ್ತಂಡ ಫಾಲೋ ಮಾಯೆನೆ. ಕೆಲವೊಂದ್ಸರಿ ಮಾಯೆಲ ಮದರ್ ಫಾದರ್ ಆದ ಬಿಡ್ಪುನು. ಮಸ್ತ್ ಎಡ್ಡೆ ಪಾಲನೆ ಬೊಕ್ಕ ಪ್ರಾಪ್ತಿ ಮಲ್ಪೋಂಡು ಆಂಡ ಅವು ಮಾತಲ ಮೋಸದ ಪ್ರಾಪ್ತಿಯಾದುಂಡು. ಸುರುಕು ಪ್ರಾಪ್ತಿ ಇಪ್ಪುಂಡು ಐದು ಬೊಕ್ಕ ಮೋಸ ಪರಿಶೀಲನಾ ಶಕ್ತಿ ಅಂತೂ ಉಂಡತೆ. ಇಂದು ಮಾಯೆನೆ ಅತ್ತು ಬಾಬಾದುಲ್ಲೆರೆ ಪನ್ಪುನೇನು ಸಮಯಡು ಪರಿಶೀಲನೆ ಮಲ್ಪೊಡು. ಮೋಸನು ಅನುಭವದ ಐದು ಬೊಕ್ಕ ಪರಿಶೀಲನೆ ಮಲ್ಪುನಿ ಬುದ್ಧಿವಂತಿಕೆ ದಲತ್. ಮೋಸವಾಯಿನ ಬೊಕ್ಕ ಮಾತೆಲ್ಲ ತಿಳುವಲ್ ತೆರಿಯುವರು. ಅಂಡ ಜ್ಞಾನಿ ಆತ್ಮ ಸುರುಕು ಇಂದೇನು ಪರಿಶೀಲನೆ ಮಲ್ತೊಂದು ಸ್ವಯಂನ ಪಾರು ಮಲ್ತೊಂದು ಉಪ್ಪೇರು. ಅಂಚಂದು ಪರಿಸ್ಥೆ ಪಂದು ಏರೆಗ್ ಪನ್ಪೇರು ಪನ್ಪುನ ತೆರಿಂಡೆ. ಮೂಜನೆಯದು ಪರಿಸ್ಥೆರ್ದು ದೇವತಾ ಇತ್ತ ದೇವತೆ ಬೋಡ ದೇವತೆ ಆದ ಪೋಡ ಅತ್ತು ಭವಿಷ್ಯಡು ಭವಿಷ್ಯಡಾಪರ. ದೇವತಾ ಪಂಡ ಸರ್ವಗುಣೋರ್ದು ಶೃಂಗಾರಿತ ಪುನಿ. ಈ ದಿವ್ಯ ಗುಣಕುಲು ಸಂಗಮದ ದೇವತಾ ಜೀವನದ ಶೃಂಗಾರವಾದುಂಡು. ಈ ಸಮಯಡು ದಿವ್ಯ ಗುಣೋರ್ದು ಶೃಂಗಾರಿತಾದ ಉಪ್ಪುನಗನೆ ಭವಿಷ್ಯಡು ಸ್ಥೂಲ ಶೃಂಗಾರೊರ್ದು ಶೋಭೆರ್ದು ಜಿಂಜಿದುಪ್ಪುನು. ಅಂಚಂದು ದೇವತಾ ಪಂಡ ದಿವ್ಯ ಗುಣಕುಲಿರ್ದು ಶೃಂಗಾರ ಮಲ್ಪುನಕುಲು, ನನೊಂಜಿ ದೇವತಾ ಪಂಡ ಕೊರುಪುನಕುಲು ದೇತೊನ್ನಕುಲತ್ತು. ಆಂಡ ದೇವತಾ ಅಂಚಂದು ಮಾಸ್ಟರ್ ದಾತ ಆದುಲ್ಲರ ಅತ್ತಂಡ ಕೆಲವೊಂದ್ಸರಿ ಕೆಲವು ದೇತೊನ್ನುನಕುಲು ಕೆಲವೊಂದ್ಸರಿ ಕೊರುಪುನಕುಲು ಪರಿಶೀಲನೆ ಮಲ್ತೊನ್ಲಿ. ದಿವ್ಯ ಗುಣತ ಶೃಂಗಾರ ಸದಾ ಉಪ್ಪುಂಡೆ ಅತ್ತು ಕೆಲವೊಂದ್ಸರಿ ಕೆಲವು ಶೃಂಗಾರ ಮರತು ಪೋಪುಂಡೆ. ಕೆಲವೊಂದ್ಸರಿ ಕೆಲವು ಶೃಂಗಾರ ಮರತು ಪೋಪುಂಡೆ. ಸಂಪೂರ್ಣ ಸರ್ವಗುಣ ಸಂಪನ್ನ ಇಂದುವೇ ದೇವತಾ ಜೀವನದ ಸಂಕೇತವಾದುಂಡು. ಈ ಗುಣನೆ ಆಭರಣವಾದುಂಡು. ಐದವರ ತೂಲೆ ಬ್ರಾಹ್ಮಣ ಸ್ವರೂಪದ ಸರ್ವಶಕ್ತಿಲು ಪರಿಸ್ತ ಸ್ವರೂಪದ ಡಬಲ್ ಲೈಟ್ ಸ್ಥಿತಿ ಬೊಕ್ಕ ದೇವತಾ ಸ್ವರೂಪದ ದಾತಾತನದ ಚಿಹ್ನೆ ಬೊಕ್ಕ ದಿವ್ಯ ಗುಣರ್ದು ಸಂಪನ್ನ ಆದುಲ್ಲೇನೆ. ಮೂಜಿ ಸ್ವರೂಪದ ಅನುಭವ ಮಲ್ತೊಂದುಲ್ಲರ. ಎಂಚ ಬಾಬಾ ಮೂಜಿ ಸಂಬಂಧಾಯಿನ ಬಾಬಾ ಶಿಕ್ಷಕ ಸದ್ಗುರು ಪನ್ಪುನ ಸದಾ ನೆನಪುಂಡು. ಅವೇ ರೀತಿ ಈ ಮೂಜಿ ಸ್ವರೂಪನು ಸದಾ ನೆನಪು ದೀವೊನ್ಲೆ ತೆರಿಂಡೆ. ಆವಡಾಯಿನಂತೂ ನಿಕುಲೆ ಆವೊಡು ಅತ್ತಂಡ ಬೇತೇರ ಆಂಡಲ ಬರ್ಪುನಕುಲುಲ್ಲೆರೆ ನಿಕುಲೆ ಆವಡತ್ತೆ. ಇನಿ ಬ್ರಾಹ್ಮಣ ಎಲ್ಲೆ ಪರಿಸ್ತ ಬೊಕ್ಕ ಎಲ್ಲಂಜಿ ದೇವತಾ ತಮ್ಮ ಪರಿಸ್ತ ಸ್ವರೂಪನು ಜ್ಞಾನದ ದರ್ಪಣುಡು ತೂವೊನ್ಲೆ. ಪರಿಸ್ತೆ ಸದಾ ರಾವೊಂದುಪ್ಪೇರು ಅಂಚನೆ ಸಂದೇಶನು ಕೊರೊಂದುಪ್ಪೇರು. ಪರಿಸ್ತೆ ಬತ್ತದು ಸಂದೇಶ ಕೊರ್ದು ಐದು ಬೊಕ್ಕ ರಾದು ಬಿಡ್ಪೇರು. ಅಂಚಂದು ಆ ಪರಿಸ್ತೆ ಏರು ನಿಕುಲೆ ಆವಡತ್ತೆ. ಎಂಕುಲೆ ಆವೊಂದುಲ್ಲ ಎಂಕುಲೆ ಆವೊಂದುಲ್ಲ ಬೊಕ್ಕ ಎಂಕುಲೆ ಆಪ ಪಂದು ನಶೆರ್ದು ಪನ್ಲೆ. ಇಂದು ಪರಿಪಕ್ವ ಆದುಂಡತ್ತೆ. ಇದಕ್ಕೆ ನಿಶ್ಚಯ ಬುದ್ಧಿ ವಿಜಯಿ ಬಂದು ಪನ್ಪೇರು. ಕ್ಷತ್ರಿಯರೇ ಅತ್ತಂಡ ವಿಜಯಲೇ. ಕ್ಷತ್ರಿಯರಂತೂ ಎರಾಂಡಲಾಪರ ಅವು ಅಂತೂ ಬೇತೆಕುಲು ಆಪೆರು. ನಿಕುಲಂತೂ ಬ್ರಾಹ್ಮಣರಾದುಲ್ಲರು. ನಡತೊಂದು ನಡತೊಂದು ಏಪುಗುಲ ಕ್ಷತ್ರಿಯರ ಬಲ್ಲಿ. ಒಂಜಿ ಒಂಜಿ ವೇಳೆ ಕುಡ ಕುಡ ಕ್ಷತ್ರಿಯರ ಒಂದು ಉಪ್ಪರು ಲಡೈ ಮಲ್ತೊಂದು ಉಪ್ಪರು ಪಂಡಿತ್ತಂಡ ಲಡೈ ಸಂಸ್ಕಾರವನ್ನು ದೇತೊಂದು ಪೋಪುನಕುಲು ಒಲ್ಪ ಮುಟ್ಟುವೆರು. ಚಂದ್ರವಂಶಡೆ ಅತ್ತು ಸೂರ್ಯವಂಶಡೆ ಅಂಚಾಂದು ಚಂದ್ರವಂಶಿ ಅಂತೂ ಇಷ್ಟೆಜ್ಜತ್ತೆ. ಅತ್ತಂಡ ಕೆಲವೊಂದ್ಸರಿ ಆಪುಂಡು ಪಂದು ಪರ ಮಲ್ಲೆಜ್ಜಿ ಅಂಚಾಂದು ಮಾತೆಲ್ಲ ಏರಾದುಲ್ಲರು. ಬ್ರಾಹ್ಮಣರ ಪರಿಪಕ್ವ ಬ್ರಾಹ್ಮಣರಾದುಲ್ಲರ ಅತ್ತು ಒಂತೆಂತೆ ಕಚ್ಚಾ ಆದುಲ್ಲರ. ಶಕ್ತಿಯರು ಪರಿಪಕ್ವನೆ ಪಾಂಡವರು ಪರಿಪಕ್ವನೆ. ಒಂಜಿ ವೇಳೆ ಪರಿಪಕ್ವ ಆದಿತ್ತೆರಡ ಸದಾ ಕುಶಿತ ಸಮಾಚಾರ ಪತ್ರ ಬರೋಡು. ಮಾಯ ಬತ್ತಂಡು ಇಂದು ಆಂಡು ಗೊತ್ತಿಜ್ಜಿ ಎಂಚಿನಾದ ಬುಂಡು ಎಂಚಾಂಡು ಇಂದು ಸಂಕಲ್ಪಡ್ಲ ಬರ ಉಪ್ಪೆರೆ ಬಲ್ಲಿ. ಬಾಬಂತ ಪನ್ಪೇರು ಕನೊಟ್ಲ ಉಪ್ಪೆರೆ ಬಲ್ಲಿ. ದ್ಯಾಗ್ ಎಂಚಿನ ಪನ್ಪುನಲ ಉಪ್ಪೆರೆ ಬಲ್ಲಿ. ಈ ರೀತಿ ಪರಿಪಕ್ವ ಆದುಲ್ಲರ. ಶಕ್ತಿಯರು ಮಹಾ ಪರಿಪಕ್ವ ಆದುಪ್ಪುನಕುಲು ಆದುಲ್ಲರ. ಪಾಂಡವರು ಪರಿಪಕ್ವಾದುಲ್ಲರು ಪಂಡಿತ್ತಂಡ ಎಂಕುಲು ಮಹಾನ್ ಪರಿಪಕ್ವಾದ ಉಪ್ಪುನಕುಲು ಪಂದು ಪನ್ಲೆ ದೇಪಂಡ ಶಕ್ತಿಯರಣೆ ನಿಮಿತ್ತ ಅದು ಮಲ್ತದಿರು ಐನೇದವರ ನಿಮಿತ್ತ ಆಪುನಕುಲೆ ಕಚ್ಚಾ ಪಕ್ಕ ಆದಿತ್ತರಡ ಬೇತಕಲ್ನ ಗತಿದಾದುಂಡು ಪಾಂಡವರು ಬೆನ್ನೆಲುಬಾದುಲ್ಲೆರು ಈ ರೀತಿ ಆದುಪ್ಪುನಿ ಇಷ್ಟ ಆದುಪ್ಪುಜೆ ಅತ್ತಂಡ ಎದುರು ಎದುರುಸಾವನ ಪ್ರಿಯ ಆದುಪ್ಪುಂಡೆ ಬೆನ್ನೆಲುಬಾದುಪ್ಪುನ ಎಡ್ಡೆವು ಅತ್ತಂಡ ಸುರಕ್ಷಿತ ಆದುಲ್ಲರು ಇಜ್ಜಂದೆತ್ತಂಡ ಪೆಟ್ಟು ಅನುಭವ ಮಲ್ತೊಂದುಪ್ಪರು ಎಡ್ಡೆ ವಿಷಯ ಮಹಾತೆರ್ಲ ತಮ್ಮ ಮಧುರ ಇಲ್ಲಗ್ ಮುಟ್ಟುದುಲ್ಲರು ಪೋಡಾಪುಂಡು ಪೋಡಾಪುಂಡು ಪಂದು ಸಂಕಲ್ಪ ಇತ್ತನು ಇತ್ತೆ ಬೊಕ್ಕವು ಸಂಕಲ್ಪ ಉಂಡು ಇತ್ತೆಲ ಪೋಡಾಪುಂಡತ್ತೆ ಸೇವಾರ್ಥವಾದ ಪೋಂದುಲ್ಲರು ಐನಿರ್ದವರ ಖುಷಿ ಖುಷಿಯಾದ ಪಿದಡುವರು ಸೇವೆಡು ಪೋಂದುಲ್ಲರ ಅತ್ತು ಅಂಗಡಿಗೆ ಪೋಪರ ಅತ್ತಂಡ ಇಲ್ಲಗ್ ಪೋಂದುಲ್ಲರ ಕಚೇರಿಡು ಪೋಂದುಲ್ಲರ ಭಲೆ ಎಂಚಿನಾಂಡಲಾವಡು ಆಂಡ ಮಾತಲ ಸೇವಾಸ್ಥಾನವಾದುಂಡು ಸೇವಾಧಾರಿಲೇ ಪ್ರತಿ ಸ್ಥಾನಲ ಸೇವೆದ ಸ್ಥಾನವಾದುಂಡು ಐರ್ದವರ ಮಧುಬನೊಕ್ಕು ಬರ್ಪುನಿ ಬೊಕ್ಕ ಒಳವು ಉತ್ಸಾಹದ ಖಜಾನೆನು ಜಿಂಜಾವಣಿ ಕುಡ ಸೇವೆಡು ಪೋಪುನಿ ಖುಷಿ ಖುಷಿಯಾದ ಪೋಂದುಲ್ಲರತೆ ಅತ್ತಂಡ ವಿವಶತೆರ್ದು ಪೋಂದುಲ್ಲರ ಸೇವೆ ಪಂಡ ಖುಷಿ ಲೆಕ್ಕಾಚಾರ ಉಂಡು ಸಾಲ ಮುಗಿಪೆರ್ಗಾದು ಪೋಂದುಲ್ಲೆ ಪಂದ್ ಪಣಿಯರೆ ಬಲ್ಲಿ ಕರ್ತವ್ಯನು ಪೂರ್ಣಗೊಳಿಸರೆಗೋಸ್ಕರ ಪೋಂದುಲ್ಲೆ ಇಲ್ಲಲು ಮಸ್ತ್ ಕೊಕ್ಕರೆಲು ಉಂಡು ಒಂಜಿ ವೇಳೆ ಕೊಕ್ಕರೆ ಪಂಡ ಅಜ್ಞಾನಿಲು ಇಜ್ಜಂದೆತ್ತಂಡ ಬೊಕ್ಕ ಏರೆಗ್ ಜ್ಞಾನ ಕೊರ್ಪರು ಹಂಸನು ಹಂಸವಾದ ಮಲ್ಪರ ಕೊಕ್ಕರನೇ ಹಂಸವಾದ ಮಲ್ಪರತ್ತೆ ಅಂಚಂದು ಎಂಚಿನನ್ನು ನೆನಪುದಿವರು ಬ್ರಾಹ್ಮಣರೆಡ್ದು ಪರಿಸ್ತೆ ಪರಿಸ್ತೆರ್ದು ದೇವತಾ ಪರಿಪಕ್ವಾದ ಉಪ್ಪರತ್ತೆ ಅತ್ತು ರೈಲಿಡು ಪೋಂದು ಪೋಂದು ಒಂಜೇನು ಮರೆತು ಬಿಡ್ಪರ ತಮ್ಮ ಸ್ಥಾನಕ್ಕೂ ಪೋಂದು ಪೋಂದು ಒಂಜಾತೆ ಒರಿವುನಂಚೆ ಆಪುಜತ್ತ ಎಡ್ಡ ವಿಷಯ ನಾಲು ಕಡೆಟುಪುನ ಬ್ರಾಹ್ಮಣರೆಡ್ದು ಪರಿಸ್ತ ಪರಿಸ್ತೆರ್ದು ದೇವತಾ ಮೂಜಿ ಸ್ವರೂಪದ ಸ್ಮೃತಿ ಟುಪ್ಪುನ ಮಾತಾ ಆತ್ಮಗು ಸದಾ ಒಂಜಿ ಶಬ್ದ ಮಲ್ತದು ಮಲ್ಪವನಾರು ಸ್ಮೃತಿಟ್ಟು ನಿಕುಲೆನು ಡಬಲ್ ಲೈಟ್ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಗು ಸದಾ ದೇವತಾ ಅರ್ಥಾತ್ ದಾತಾದು ಕೊರುಪುನಂಚಿನ ಸರ್ವ ಖಜಾನೆಡ್ದು ಸಂಪನ್ನ ಆತ್ಮಗು ಸದಾ ವರದಾನನು ಕರ್ಮುಡು ಧಾರಣೆ ಮಲ್ಪುನಂಚಿನ ಕರ್ಮಯೋಗಿ ಆತ್ಮಗು ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ದಿವ್ಯ ಬುದ್ಧಿದ ಮೂಲಕ ದಿವ್ಯ ಸಿದ್ಧಿನ ಪ್ರಾಪ್ತಿ ಮಲ್ಪುನಂಚಿನ ಸಿದ್ಧಿ ಸ್ವರೂಪ ಭಾವ ಎಂಚಿನ ಸಮಯನೋ ಅಂಚಿನ ವಿಧಿರ್ದು ದಿವ್ಯ ಬುದ್ಧಿನ ಉಪಯೋಗ ಮಲ್ಪರು ಪಂಡಿತ್ತಂಡ ಸರ್ವ ಸಿದ್ಧಿಲು ತಮ್ಮ ಅಂಗೈಡುಪ್ಪುಂಡು ಸಿದ್ಧಿ ಇದಾನೆ ಮಲ್ಲ ವಸ್ತುವತ್ತು ಕೇವಲ ದಿವ್ಯ ಬುದ್ಧಿದ ಸ್ವಚ್ಛತೆಯಾದುಂಡು ಎಂಚ ವರ್ತಮಾನೋಡು ಜಾದೂಗಾರರ್ನ ಕೈಯಿಟ್ಟು ಸ್ವಚ್ಛ ಆದುಪ್ಪುಂಡು ಖಾಲಿ ಪಂಡ ತೊಜ್ಪವೇರು ಈ ದಿವ್ಯ ಬುದ್ಧಿದ ಸ್ವಚ್ಛತೆದ ಸರ್ವ ಸಿದ್ಧಿನ ಅಂಗೈಡು ದೀವೊಂದು ಬಿಡ್ಪುಂಡು ನಿಕುಲು ಬ್ರಾಹ್ಮಣ ಆತ್ಮರು ಸರ್ವ ದಿವ್ಯ ಸಿದ್ಧಿನ ಪ್ರಾಪ್ತಿ ಮಲ್ತೊಂದುಲ್ಲರು ಐನಿರ್ದವರ ತಮ್ಮ ಮೂರ್ತಿದ ಮೂಲಕ ಇನಿಮುಟ್ಟಗಲ ಭಕ್ತರು ಸಿದ್ಧಿ ಪ್ರಾಪ್ತಿ ಮಲ್ತೊಂಡ್ರೆಗಾದು ಪೋಪೇರು. ಸ್ಲೋಗನ್ ಏರ್ನ ಕೈತಲು ಸರ್ವಶಕ್ತಿವಂತ ಬಾಬನ ಸರ್ವಶಕ್ತಿಲುಪ್ಪುಂಡೋ ಅಕ್ಲಗ್ ಅಕ್ಲನ ಸೋಲು ಏಪುಗಳಾರೆ ಸಾಧ್ಯಜಿ. ಅಚ್ಚಾ, ಓಂ ಶಾಂತಿ.